ಹಾಯ್ ಹಲೋ ನಮಸ್ಕಾರ ಮಾತೆರ್ಲ ಎಂಚೊಲ್ಲರು ಇನಿತ ವೀಡಿಯೋಡು ನಮ್ಮ ದೇಯಿ ಬೈದೇದಿನ ಬಗ್ಗೆ ಚೂರು ತೆರಿಯೋನ್ಗ ತೊಲ್ನಾಡ್ದ ಅವಳಿ ವೀರ ಪುರುಷರು ಪಂಡ ಅವು ಕೋಟಿ ಚಿನ್ನಯರು ಆ ವೀರ ಪುರುಷರ್ನ ಅಪ್ಪೆನೆ ದೇಯಿ ಬೈದೇದಿ ಬಿಲ್ಲವೆರ್ನ ಕುಲಕಸುಬಾಯಿನ ನಾಟ್ಯವೈದ್ಯ ಪದ್ಧತಿಡ್ಲ ಇತಿಹಾಸದ ಪುಟಟು ಸ್ಥಾನ ಪಡೆಯಿನ ಅಪ್ಪೆಂದಲ ಪನುಲಿ ಅಂಚಾಣ ಬಲೆ ದೇಯಿ ಬೈದೇದಿನ ಮೂಲ ಚರಿತ್ರೆದಾದ ಪಂದು ಇನಿತ ವೀಡಿಯೋಡು ನಮ್ಮ ತೆರಿಯೋನ್ಗ ಐದುಮ್ಮು ನಿಕ್ಲು ಈ ಚಾನಲ್ಗೆ ಫಸ್ಟ್ ಟೈಮ್ ವಿಸಿಟ್ ಕೊರ್ಪುನಿ ಆಂಡ ನಿಕ್ಲಿಗೆ ಚಾನಲ್ ಇಷ್ಟ ಆಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಕೊರ್ರೆ ಮರಪೋಚಿ ಈ ಬೈದೇದಿನ ಕತೆ ಶುರು ಆಪುನಿ ಪಾರ್ದನದ ಪ್ರಕಾರ ಕೇಂಜವ ಪನ್ಪುನ ಜೋಡಿ ಪಕ್ಕಿಲೆರ್ದು ರಡ್ಡು ಜೋಡಿ ಕೇಂಜವ ಪಕ್ಕಿಲು ಐತ ಸುರೂತ ತೆತ್ತಿನ ಅಕಲ್ನ ರೆಕ್ಕಿಡು ಜೋಡಿಸಾದು ಐತ ಮಿತ್ತ ತೆತ್ತಿನದೀದು ಐನು ಸೂರ್ಯನಾರಾಯಣ ದೇವರಿಗೆ ಅರ್ಪಿಸಾಯರೆಂದು ಪೋನಗ ಅವು ಜಾಡ್ದು ನೀರಿಗೆ ಬೋರುಂಡು ಆ ತೆತ್ತಿ ಪೆಜನರು ಬ್ರಾಹ್ಮಣರಿಗೆ ತಿಕ್ಕಿದು ಆರು ಐನು ಕೊನುದು ಇಲ್ಲಡ ದೀಪೆರು ಇಂಚ ಈ ತೆತ್ತಿರ್ದು ಪಿದೈ ಬತ್ತಿನಾಲೆ ದೇಯಿಂದ ಪನ್ಪೆರು ಪೆಜನರು ಬ್ರಾಹ್ಮಣರ ದಂಪತಿಗೆ ಸಂತಾನ ಭಾಗ್ಯ ಇಜ್ಜಾಂಡು ಅಂಚಾದ ಅಕಲು ಈ ತೆತ್ತಿರ್ದು ಬತ್ತಿನ ಬಾಲೆಗೆ ಸ್ವರ್ಣಕೇದಗೆ ಪನ್ಪುನ ಪುದರದೀದು ಸಾಂಕುವೆರು ಕಾಲ ಪೋಂದು ಇತ್ತಿಲೆಕ ಸ್ವರ್ಣಕೇದಗಿಗೆ 10 ವರ್ಷ ತಿಂಜುಂಡು ಒಂಜಿ ದಿನ ಕಬೇತಿ ಪೆತ್ತದ ಪೇರು ಬೊರಿಯರೆ ಪೋತಿನ ಕೇದಗಿ ಪೊಣ್ಣು ಪೋದು ಪೊಂಜೋಗು ಆಪಲು ಬೇನಿನ ತಡೆಯರೆ ಆವಂದೆ ಅಪ್ಪೆನ ಲೆಪ್ಪುನಗ ಅಪ್ಪೆಗೆ ಕೇದಗೆ ಪುಂಜೋಗು ಆಯನ ವಿಷಯ ಗೊತ್ತಾದು ಅಲ್ಲಿನ ಉಲೈಲೆತ್ತೊಂದು ಪೋದು ಮೀಪಾದ ಶುದ್ಧ ಮಲ್ಪಿರು ಅತನಗ ಪಿದೈ ಪೋದು ಬತ್ತಿನ ಪೆಜನಿರಿಗಿಲ ವಿಷಯ ತಿರಿದು ಬರ್ಪುಂಡು ಇತ್ತೆ ಅಪ್ಪೆ ಅಮ್ಮೆಗೆ ಯತೆ ಶುರು ಆಪುಂಡು ದಾಯಪಂಡ ದುಂಬುದ ಕಾಲಡು ಬ್ರಾಹ್ಮಣರನ್ನ ಪದ್ಧತಿಡು ಇತ್ತಲೆಕ ಪೊಣ್ಣನು ಪೊಂಜೋಗು ಆಪು ನಿಡ್ದು ದುಂಬೆ ಮದಿಮೆ ಮಲ್ತದು ಕೊರಡಿತ್ತುಂಡು ಒಂಜಿ ವೇಳೆ ಮದಿಮೆಡ್ದು ದುಂಬು ಪೊಂಜೋಗು ಆಯಂಡ ಅಲ್ನ ಕನ್ನಗು ಕುಂಟುನು ಕಟ್ಟದು ಅಲ್ಲಿನ ಕಾಡಿಡು ಬುಡೊಡಿತ್ತುಂಡು ಒಂಜಿ ವೇಳೆ ಪೊಣ್ಣು ಮಲ್ಲಾದ ಬುಕ್ಕಲ ಇಲ್ಲಡೇ ದಿಯೊಂಡ ಅಕ್ಲೆನ ಜಾತಿಡ್ದು ಪಿದೈ ಪಾಡೊಂದು ಇತ್ತೆರು ಉಂದೆಕ್ಕ ಪೋಡಿನ ಅಪ್ಪೆ ಅಮ್ಮೆ ಮನದಾನಿ ಅಲ್ಲಿನ ಕಾಡುಗು ಬುರ್ಡಿಯರೆ ನಿರ್ಧಾರಗ ಬರ್ಪೇರು ಮನದಾನಿ ತಮ್ಮಲಿನ ಇಲ್ಲಗ ಪೋಯರೆ ಉಂಡು ಪಂದು ಸುಲ್ಲು ಪಂದು ಅಲ್ಲಿನ ಕಾಡುದಂಚಿ ಅಮ್ಮೆರಿಲೆತೊಂದು ಪೋಪೇರು ನಡತದ ಸುಸ್ತಾಯಿನ ಕೇದಗೆ ಚೂರು ಪೊರ್ತು ವಿಶ್ರಾಂತಿ ದೆತೊನ್ಗ ಪಂದು ಪನ್ಪಲು ಅಂಚನೆ ಅಲ್ಪ ಉಪ್ಪುನ ಗೋಳಿದ ಮರತ ಮುದಿಳ್ದು ಅಮ್ಮೆರ್ನ ಕಾರಡು ಜೆತೊನ್ವಲು ಅಲೆಗೆ ಗಟ್ಟಿ ನಿದ್ರೆ ಬತ್ತಿನ ಪೊರ್ತುಗು ಅಲನ ಕಣ್ಣು ಬೊಕ್ಕ ಕೈಕ್ ಕುಂಟುನು ಕಟ್ಟದು ಅಮ್ಮೇರು ಬತ್ತಿನ ಸಾದಿಡೆ ಪಿರ ಪೋಪಿರು ಕೇದಗಿಗೆ ಎಚ್ಚರ ಆನಗ ಅಲ್ಲ ಕೈತಲು ಏರ್ಲ ಇಜ್ಜಂದಿನೇನು ತೂದು ಬುಲ್ಪೆರೆ ಶುರು ಮಲ್ಪೊಲು ಇಂಚನೆ ಒಂಜಿ ರಾತ್ರೆ ಕೇದಗೆ ಕಾಡಿಡೆ ಕಳೆವಳು ಮನದಾನಿ ಕಾಂಡೆ ಗಿಳಿಪರ್ವತದ ಮುದೆಲ್ದ ಸಂಕಮಲತ್ತ ಗಡಿಟ್ಟು ಕಲಿಜಪ್ಪಡಾಯರೆ ಮರಮಿತ್ತಾರ್ದಿನ ಸಾಯನ ಬೈದ್ಯಗ್ ದೂರಡೊಂಜಿ ಪೊಣ್ಣು ಮಗಲು ಗೋಲಿದ ಮರತ ಅಳಿಟ್ಟು ಬುಲ್ತೋಂದು ಉಪ್ಪುನ ತೋಜಿದು ಬರ್ಪುಂಡು ದೆನು ತೂದು ಆಲ್ನಾಡೆಗೆ ಬೋದು ಏರು ನಿನನು ಇಡೆಗೆ ಬುಡಿಯೇರಂದು ಪಂದು ಕೇನುನಗ ಐக்கு ಕೇದಗೆ ಪನ್ಪಲು ಈರೇನನು ತಂಗಡಿಯಾದು ಎನ್ನಿದು ಎನ್ನ ಕಣ್ಣುದ ಕುಂಟುನು ದೆಪ್ಪುಲೆ ಯಾನು ಪೂರಾ ಪನ್ಪೆ ಪಂದು ಪನ್ಪಲು ಸಾಯನ ವೈದ್ಯ ಆಲೆಗೆ ಕಟ್ಟುದಿನ ಕುಂಟುಗಿಚ್ಚಾದು ಸಿರಿ ಪೊನ್ನೆದ ಮರತ್ತ ನಿರೆಲ್ದು ಕುಲ್ಲಾದು ಅಲ್ಲಡ ಪೂರ ವಿಷಯನು ಕೇನ್ವಿ ಕೇದಗಿ ಆಲೆಗೆ ಗೊತ್ತು ಇತ್ತಿನ ಪೂರಾ ವಿಷಯನ್ಲ ಪನ್ಪಲು ಐರ್ಬುಕ್ಕ ಏನನು ಇಲ್ಲಗ ಬುಡ್ಲೆ ಪಂದು ಅಲ ಸಾಯನ ವೈದ್ಯಡ ಕೇನ್ವಲು ಅಪಗ ಸಾಯನ ವೈದ್ಯಗ್ ಬ್ರಾಹ್ಮಣರ ಇತ್ತಿನ ಕಟ್ಟು ಪಂಡ ಅಕಲ್ಡ ಇತ್ತಿನ ಪದ್ಧತಿದ ವಿಷಯ ಗೊತ್ತಿತ್ತಿನೇದಾದು ಆಯ ಪೂರಾ ವಿಷಯನ್ಲ ಕೇದಗೆಗ್ ಪನ್ಪೆ ದುಂಬುಗು ಯಾನ್ ನಿನನು ಮೆಗ್ದಿಯಾದು ಪಂಡ ತಂಗಡಿಯಾದ ಸಾಂಕು ಎಂದಲ ಪನ್ಪೆ ಇಂಚಾ ಕೇದಗೆ ಸಾಯನ ವೈದ್ಯನ ಮೆಗ್ದಿ ಆಯಲು ಆಯನ ಪಿರೌಡೆ ಆಯನ ಇಲ್ಲಗ ಪೋಪಲು ಈ ಪೊರ್ತುಗು ಆಲೆಗ್ ಅಪ್ಪೆ ಅಮ್ಮಡ ತಿರಸ್ಕಾರದ ಭಾವನೆ ಪುಟ್ಟುಂಡು ಜಾತಿ ಧರ್ಮಗ್ ಬೋಡಾದು ಮಗಲೆನೆ ಕಾಡುಗು ಬುಡಿಯಿருந்து ಪಂದು ಅಲೆಗ್ ಬೇಜಾರ್ಲ ಆಪುಂಡು ಇಂಚ ಸಾಯನ ಬೈದ್ದಿ ಕೇದಗಿನ ಇಲ್ಲದ ಉಲೈಲೆತೊಂದು ಪೋಪೆ ಆನ ಬುಡಿದಿ ಸಾಮುಗು ಕೇದಗಿನ ಪೂರ ವಿಷಯನ್ಲ ಪನ್ಪೆ ದುಂಬುಗು ಕೇದಗೆ ಮಲ್ಲ ಆವೊಂದು ಬತ್ತಲು ಸಾಯನ ಬೈದ್ಯಗೆ ಕೇದಗಿಗ್ ಮದುವೆ ಮಲ್ಪುನ ಆಲೋಚನೆ ಬರ್ಪುಂಡು ಸಾಯನ ಬೈದ್ಯೆ ಆಯನ ಸ್ವಂತ ಮೆಗ್ದಿ ದೇಯಿನ ಕಂಗ ಬಿತ್ತಲ್ದ ಕಾಂತನ್ನಗ್ ಮದುವೆ ಮಲ್ತದ್ದು ಕೊರ್ದಿತ್ತೆ ದೇಯಿ ಒಂಜಿ ಬಾಲೆ ಪೆದ್ದಿನ ಟೈಮ್ಡ್ ಅಲ್ ತೀರ್ದು ಬೋದಿತ್ತಲು ಆಲು ಪೆದ್ದಿನ ಬಾಲೆನೆ ಕಿನ್ನಿದರು ಅಲಿನ ಎಲ್ಲೆಡೆ ಎನ್ಮನೂರುದ ಪಯ್ಯ ಬೈದ್ಯರಿಗೆ ಮದುವೆ ಮಲ್ತದು ಕೊರ್ದಿತ್ತೇರು ಸಾಯನ ಬೈದ್ಯಗ್ ಕೇದಗಿನ್ಲ ಕಾಂತನ್ನಗ್ ಮದುವೆ ಮಲ್ತದು ಕೊರ್ದು ಪಿರರ ಸಂಬಂಧನ ಗಟ್ಟಿ ಮಲ್ಪುನ ಆಸೆಡೆ ಇತ್ತೆ ಸಾಯನ ವೈದ್ಯ ಒಂಜಿ ಬಿರುವೆ ಕಲಿದೆಪ್ಪುನ ಮೂಲ ಕಸುಬು ಆಂಡಲ ನಾಟಿ ವೈದ್ಯಲ ಮಲ್ತೊಂದಿತ್ತೆ ಅಂಚಾದ ಮೆಕ್ಲೆನು ವೈದ್ಯರಿಂದಲ ಪನೊಂದಿತ್ತೇರು ಸಾಯನ ವೈದ್ಯ ಕಸುಬುನು ಗೊತ್ತಿತ್ತನಾಯಿ ಅಂಚಾದ ತನ್ನ ವೈದ್ಯ ಕಸುಬುನು ಕೇದಗಿಗ್ಲ ಕಲ್ಪಾದ ಕೊಡ್ದು ಇಪ್ಪಿ ಇಂಚ ವೈದ್ಯ ಕಸುಬುನು ಕಲ್ತಿನ ಕೇದಗಿನ ಕಾಂತನ್ನಗ ಮದುವೆ ಮಲ್ತದು ಕೊರ್ಪೆ ಕೇದಗೆ ಕಂಡನ್ನ ಇಲ್ಲು ಸೇರ್ವಲು ಕಲ್ತಿ ವಿದ್ಯಾಭ್ಯಾಸನ
ಕಂಡನ್ನ ಇಲ್ಲಡ್ಲ ಮುಂದುವರಿಸುವಲು ಪಂಡ ನಾಟಿ ವೈದ್ಯ ಪದ್ಧತಿನ ಅಲಲ್ಪಲ ಮುಂದುವರಿಸುವಲು. ಕಾಂತನ್ನಗ್ ದುಂಬುದ ಬುಡಿದಿ ದೇಯಿನ ಮಿತ್ತು ಮಸ್ತ್ ಮೋಕೆ ಇತ್ತುಂಡು. ಅಂಚಾದ್ ಆಯೆ ಕೇದಗೆನ್ಲ ದೇಯಿಂದೆ ಪುದರ್ ದೀಪೆ. ಅಂಚಾದ್ ನಮಕ್ ಗೊತ್ತಾಪುಂಡು ಕೇದಗಿಗೆ ಎಂಚ ದೇಯಿ ಪನ್ಪುನ ಪುದರ್ ಬತ್ತಣಂದು. ದೇಯಿ ಪನ್ಪುನವು ಸಾಯನ ಬೈದ್ಯನ ಸ್ವಂತ ಮೆಗ್ದಿನ ಪುದರ್ ಅವೇ ಕೇದಗೆಗ್ ದುಂಬುಗು ಆ ಪುದರೇ ಬರ್ಪುಂಡು. ಇಂಚಿನೇ ಕೇದಗೆ ಪೋದು ದೇಯಿ ಪನ್ಪುನ ಪುದರೆಡ್ ಬದುಕೆರೆ ಶುರು ಮಲ್ಪೊಲು. ಒಂತೆ ಸಮಯ ಪೋಯ್ಲೆಕನೆ ಆಳ್ ಬಂಜಿನಾಲು ಆಪಲು 7 ತಿಂಗುಳ್ದ ಬಂಜಿನಾಲು ಪೊಣ್ಣಗ್ ಬಯಕೆ ಮಲ್ತದು ಅಲ್ಲಿನ ಸಾಯನ ಬೈದ್ಯನ ಇಲ್ಲಗ್ ಕಡಪುರುವಿರು. ಪಂಡ ಕಂಡನ್ನ ಇಲ್ಲಡ್ ಬಯಕೆ ಮಲ್ತದು ಅಲ್ನ ತವರು ಮನೆಯಾಯಿನ ಸಾಯನ ಬೈದ್ಯನ ಇಲ್ಲಗ್ ಅಲ್ಲಿನ ಕಡಪುರುವಿರು. ಈ ಪೊರ್ತುಗು ಪೆರ್ಮಲದ ಬೂದುಗು ಗುರಿಕಾರೆ ಅತ್ತನ ಅರಸೆ ಕುಜುಂಬ ಮುದ್ದು ಬಳ್ಳಾಲೆರು ಆದಿ ಇತ್ತೇರು. ಒಂಜಿ ದಿನ ಬಳ್ಳಾಲೆರಿಗೆ ಒಂಜಿ ಕೆಟ್ಟ ಕನ ಬೂರುಂಡು. ಮನದಾನಿ ಕಾಂಡೆ ಬಲ್ಮೆ ಪನ್ಪಿನ ಬಲ್ಯಾಯ ಬೀರನ ಲೆಪ್ಡಾವೇರು. ಆಯೆ ಬಲ್ಮೆ ಪಾರ್ದ ತೂನಗ ಆಯಗ ತೋಜಿನ ವಿಷಯನ ಆಯ ಪನ್ಪೆ. ಔದಾತ ಪಂಡ ಬಲ್ಲಾಲೆರಿಗೆ ದೇವಸ್ಥಾನ ತೋಜಿದು ಬರ್ಪುಂಡು ಅಂಡ ಐಟು ದೇವಿರಿಜ್ಜೆರು. ಸ್ಥಾನ ತೋಜಿದು ಬರ್ಪುಂಡು ಅಂಡ ಐಟು ಬೆರ್ಮೆರು ಇಜ್ಜೆರು. ಇರ್ನ ಇರಿಯಕ್ಕಲು ಮಲ್ತೊಂದು ಬರೊಂದಿತ್ತಿನ ಕಾರ್ಯನ ಈರಿಲಾ ಮಲ್ಪೊಡು ಪಂದು ನೆನಪುಗಾದು ಬೂರ್ದಿನ ಕನಾಂದು ಪನ್ಪೆ. ರೂಢಿಡು ನಡತೊಂದು ಇತ್ತಿಲೆಕನೆ ಈರು ಬೇಲೆದಕ್ಲಿನ ಲೆತ್ತೊಂದು ಪೋದು ಬೋಟೆ ದೇರುಡು. ಮರಕಲರಿನ ಲೆಪ್ಪಾದು ಮೀನದ ಬೋಟೆ ಮಲ್ಪುಡು. ಬೆರ್ಮೆರೆಗ್ ಗುಂಡ ಕಟ್ಟಾದು ಪೂಜೆ ಮಲ್ಪಾದು. ಇರಿಯಕ್ಲೆಗ್ ಮಲ್ಪಿ ಕಾರ್ಯ ಮಲ್ಪಾದು. ಕಂಡುಲಿಗ್ ಪೂಕಾರೆ ಪಾಡ್ದು ನಾಗಸೇವೆ ಮಲ್ಪುಲೆ ಪಂದು ಬಲ್ಮೆದಾಯೆ ಬಳ್ಳಾಲೆರೆಡ ಪನ್ಪೆ. ಬಳ್ಳಾಲೆರು ಬಲ್ಮೆದಾಯಿ ಪಂಡಿ ಪಾತೆರ ಲೆಕ್ಕನೆ ಮರಕಲರಿನ ಲೆಪ್ಪಾದು ಮೀನದ ಬೋಟೆ ಮಲ್ಪೆರು. ದೆಟ್ಟು ಆರೆಗ್ ಜಯ ತಿಕ್ಕುಂಡು. ಐರ್ ಬೊಕ್ಕ ಬೆರ್ಮೆರ್ನ ಒಂಜಿ ಸ್ಥಾನ ಕಟ್ಟಾದು ಬೋಟೆ ಮಲ್ಪಿರು. ಅವಲಾ ಸರಿ ಆಪುಂಡು. ಇಂಚ ಬೋಟೆ ಮಲ್ತು ಸುಸ್ತಾಯಿನ ಬಳ್ಳಾಲೆರು ಅಲ್ಪನೆ ಒಂಜಿ ಮರತ ಅಡಿಟ್ಟು ಜೆಪ್ಪಿರು. ಐರ್ ಬೊಕ್ಕ ಲಕ್ಕದು ಒಂತೆ ಪಜ್ಜೆ ದುಂಬುದಿನಗ ಆರ್ನ ಕಾರಿಗೂ ಒಂಜಿ ಮುಲ್ಲು ಕಂತುಂಡು. ಕಂತಿನ ಮುಲ್ಲು ದೆತ್ತುಂಡಲ ನಡಪೆರೆ ಆ ಒಂದಿನ ಸ್ಥಿತಿಗೆ ಬಳ್ಳಾಲೆರು ಬರ್ಪೆರು. ದಿನ ಪೋಯ್ಲೆಕನೆ ಬೇನೆ ಜಾಸ್ತಿ ಆಪುಂಡು. ಕಾರು ಬಾತೋಂದು ಪೋಪುಂಡು. ಅಪಗ ಮಾನಿಲು ಪನ್ಪೆರು ದೇಯಿ ಬೈದೇದಿನ ಬಗ್ಗೆ. ಅಪಗನೆ ಬೇಲೆದಕ್ಲಿನ ಕಡಪಾದು ದೇಯಿ ಬೈದೇದಿನ ಲೆತೊಂದು ಬರಿಯರೆ ಪನ್ಪೆರು. ದೇಯಿ ನಾಡಿಗೆ ಕೆಲಸದಕ್ಲು ಪೋನಗ ದೇಯಿ ಬರಿಯರೆ ರೆಡಿ ಉಲ್ಲಲು. ಆಂಡ ಇತ್ತೆ ತುಂಬು ಗರ್ಭಿಣಿ ಆಯ್ನೆರ್ದಾದು ನಡ್ತೊಂದು ಬರ್ರೆ ಆಪುಜಿ ಪಂದು ಪನ್ಪಲು. ಕೆಲಸದಕ್ಲು ಬಲ್ಲಾಲೆರಿಗೆ ಈ ವಿಷಯನ ಪನ್ನಾಗ ಬಳ್ಳಾಲೆರು ಪನ್ಪೆರು ದೇಯಿನ ನಿಕ್ಲು ದಂಡಿಡು ಕುಲ್ಲಾವೊಂದು ಬಲೆ ಪಂದು ಪನ್ಪೆರು. ದೇಯಿ ಬೋಡಾಯಿನ ಗಿಡಮೂಲಿಕೆನು ಕಸಾಯಗ ಬೋಡಾಯಿನ ಸೊಪ್ಪುಲಿನ ಕಟ್ಟೊಂದು ದಂಡಿಗೆದ ಕೊಂಬುಡು ನೇಲ್ಪಾವಲು. ಬೇಲೆದಕ್ಲಿಗೆ ಇತ್ತಿನೇ ದಿನ ದಿಂಜಿಲೆಕ ತೋಜುಂಡು. ಮರ್ದು ಕುಡಿಕುಲೆ ಈತು ದಿನ ಆಂಡ ನನ್ನ ದಿಂಜಿ ಬಂಜಿನಾಲು ದೇಯಿ ಕುಲ್ನಗ ಏತು ದಿನ ಆವು ಪಂದು ಅಕಲ ಪೋಡಿವೇರು. ದೇಯಿಗ್ ಅಕಲ್ನ ಮನಸ್ಸದ ಪೋಡಿಗೆ ಗೊತ್ತಾದು ನಿಖಲ ದಂಡಿನ ಪತೊಂದು ಎದುರು ಪೋಲೆ ಯಾನ ದಂಡಿನೇ ಪತೊಂದು ಪಿರೌಡೆ ನಡತೊಂದು ಬರ್ಪೆ ಪಂದು ಪನ್ಪಲು. ದೇಯಿ ಅರಸುಲ್ನ ಬೂಡುಗು ಪೋದು ಎತ್ತುವಲು. ದೇಯಿ ಬತ್ತಿನ ವಿಷಯ ಗೊತ್ತಾದು ಅರಸುಲು ಉಲೈ ಬರ್ರೆ ಪನ್ಪೆರು. ದೇಯಿ ಅರಸುನ ಕಾರಣ ತೂದು ದೆನಿ ಯಾನು ಗುಣ ಮಲ್ಪು ಎಂದು ಪನ್ಪಲು. ಅರಸುಲಿನ ಕಾರಗ್ ಮರ್ದನ ಪೂಜ್ವಲು. ದಿನ ಪೋಯ್ಲೆಕನೆ ಅರಸುಲ್ನ ಕಾರ್ದ ದರ್ಪು ಕಮ್ಮಿ ಆಪುಂಡು. ದೇಯಿ ಬೆರ್ಮೆರೆನ ನೆಂತೊಂದು ಆರ್ನ ಕಾರಗ್ ಒಂಜಿ ನೂಲುಲ್ನ ಕಟ್ಟುವಲು. ಐರ್ ಬೊಕ್ಕ ದೇಯಿ ಪನ್ಪಲು ಯಾನು ಬತ್ತದು ಮಸ್ತ್ ದಿನ ಆಂಡ್ ಯಾನನ ಪೋದು ಬರ್ಪೆ ಪಂದು ಎಂಕ್ ಕೊರುಡಾಯಿನ ಮರ್ಯಾದಿನ ಕೊರ್ದು ಕಡಪಲೆ ಪಂದು ಪನ್ಪಲು. ನೆಕ್ ಅರಸುಲು ಪನ್ಪೆರು ಯಾನು ಮಂತ್ರಿಲೆಡ ಕೇಂದು ಪನ್ಪೆ ಪಂದು. ಐಕ್ ಬೆಚ್ಚಡು ದೇಯಿ ಪನ್ಪಲು ಯಾನು ಮರ್ದು ಕೊರಿಯರು ಶುರುಮಲ್ಪುನಗ ಮಂತ್ರಿಲೆಡ ಇರು ಕೇಂದರ ಅಂಚಾದ ಇಪ್ಪುನಗ ಎಂಕ್ ಸಂದೋಡಾಯಿನ ಮರ್ಯಾದಿಗ್ ಇರಿಗ್ ಮಂತ್ರಿಲು ದಾಯಗ್ ಬೋಡು ಪಂದು ಕೇನ್ವಲು. ಎಂಕ್ ಸಂದೋಡಾಯಿನ ಮರ್ಯಾದಿನ ಯಾನು ಮೂಲೆ ಬುರ್ದು ಪೋಪೆ ಪಂದು ಬೇಜಾರಡೆ ಪಿರ ಪೋಪಲು. ದೇಯಿ ಚಾವಡಿ ಜತ್ತದು ಪೋಯಿನ ಪೊರ್ತುಗೆ ಅರಸುನ ಕಾರ್ಗ ಕಟ್ಟಿನ ನೂಲು ತುಂಡಾದು ಬೂರ್ದು ಅರಸುಗು ಕಾರ್ದ ಬೇನೆ ಜೋರಾದು ಶುರು ಆಪುಂಡು. ಅತನಗ ಅರಸುಲು ಪನ್ಪೆರು ಬೊಡಿದಿನ ಲೆತ್ತದು ದೇಯಿನ ಪಿರಪೋಪುನೇನು ಉಂತಾದು ಅಲಿನ ಲೆತ್ತೊಂದು ಬಲಾ ಪಂದು. ಬೊಡಿದಿ ದೇಯಿ ಪೋಪುನೇನು ಉಂತಾದು ನಿಕ್ಕು ಕೊರ್ಪಿ ಮರ್ಯಾದಿನ ಯಾನು ಕೊರ್ಪಾವೆ ಪಂದು ಲೆತ್ತೊಂದು ಬರ್ಪಲು. ದೇಯಿ ಬಳ್ಳಾಲೆರಿಗೆ ಕುಡ ಮರ್ದನ ಮಲ್ಪೊಲು. ಬಳ್ಳಾಲೆರು ಸಂಪೂರ್ಣವಾದ ಗುಣ ಆಯ್ಬೊಕ್ಕ ದೇಯಿ ಪಿದಡ್ನಗ ಮರ್ಯಾದೆ ಕೊಡ್ದು ತಮ್ಮನಲ ಪಾಡ್ವೇರು. ಈ ಪೊನ್ನು ಪಿದ್ಯಂಡ ನಿಕ್ಕು ಬಂಗಾರು ಕೊರ್ಲೆಕ ಮಗಲೆಗ್ಲ ಬಂಗಾರು ಕೊರ್ಪೆಂದು ಪಂಡೇರು. ಅವೇ ಆನು ಪಿದ್ಯಂಡ ವಿದ್ಯೆ ಕಲ್ಪಾದು ಕೃಷಿಕಾದ ಕಂಬಳದ ಭೂಮಿನ ಕೊರ್ಪೆಂದಲ ಪನ್ಪೆರು.
ದೇಯಿ ಇಂದು ಮಾತ ಆದ್ ಪಿದಡ್ನಗ ಅಲೆಗ್ ಬೇನೆ ಶುರು ಆಪುಂಡು ಅಪಗ ಬಳ್ಳಾಲೆರು ಅಲೆನು ಬೆಂದ್ರದ ಕೊಟ್ಟಿಗೆ ಪೆದ್ಪಾಯರಲೆ ತೊಂದು ಪೋಯರೆ ಪನ್ಪೇರಿ ಐಕ್ ದೇಯಿ ಯಾನು ಎನ್ನ ಜೋಕ್ಲೆನು ಅವಳು ಪೆದ್ದುಜ್ಜಿ ಅವಳು ಪೆದ್ದುಂಡ ಈರ್ನ ಕೆಲಸದಕ್ಲಾದ ಎನ್ನ ಜೋಕ್ಲು ಇಪ್ಪೋಡಾವೊಂದು ಪನ್ಪಾಲು ನೆಕ್ಕು ಒಪ್ಪಿನ ಅರಸುಲು ಬೂಡ್ದ ಕೈತಲು ಇತ್ತಿನ ಖಾಲಿ ಇಲ್ಲದ ಜಾಗನು ದೇಯಿಗ್ ಪೆದ್ಪಾಯರೆ ಬುಡ್ದು ಕೊರ್ಪೇರಿ ದೇಯಿ ರಡ್ಡು ಅಮರ ಜೋಕ್ಲಿಗ್ ಜನ್ಮ ಕೊರ್ಪಾಲು ಈ ವಿಷಯನು ಸಾಯನ ಬೈದ್ಯಗ್ ಬೊಕ್ಕ ಕಾಂತನ್ನಗಲ ಮುಟ್ಟಾವೇರು ಅಕಲು ಪೆರ್ಮಲೆಗ್ ಬರ್ಪೇರು ಅಮೆಕರಿದು 14 ದಿನಟ್ಟು ತೊಟ್ಟಿಲಿಲ್ಲ ಪಾಡ್ವೇರು ಸುರೂತ ಬಾಲೆಗ್ ಕೊಡಂಗೇರಿ ಕೋಟೇಶ್ವರ ದೇವರನ ಸುರೂತ ಪುದರ್ ಕೋಟಿ ಪಂಡದಿಲ ಬೊಕ್ಕ ಪುಟ್ಟಿನ ಬಾಲೆಗ್ ಚೆನ್ನದೊಟ್ಟು ಚೆನ್ನಿಗ ದೇವರನ ಪುದರ್ದ ಚೆನ್ನಯ್ಯ ಪನ್ಪುನ ಪುದರ್ನ ದೀಪೇರು ಆಂಡ ಜೋಕುಲು ಪೇರು ಪರ್ಪಿ ಪೊರ್ತುಗು ದೇಯಿ ಕಾಯ ಬುಡ್ದು ದೇವರನ ಪಾದನು ಸೇರ್ವಲು ದೂ ದೇಯಿ ಬೈದಿದಿ ಪನ್ಪುನ ತುಳು ಅಪ್ಪೆನ ಕತೆ ಈತ ದೇಯಿ ಬೈದಿದಿನ ವಿಷಯ ಪಂದು ನಮ್ಮ ಗೆಜ್ಜೆಗಿರಿತ ಬಗ್ಗೆ ಪಂಡಿಜಿನ ಈ ವಿಡಿಯೋ ಖಂಡಿತವಾದಲ ಅಪೂರ್ಣ ಆಪುಂಡು ಗೆಜ್ಜೆಗಿರಿ ವೀರಪುರುಷರಾಯನ ಕೋಟಿ ಚೆನ್ನಯ್ಯರ್ನ ಅಮ್ಮ ದೇಯಿ ಬೈದಿದಿಗ್ ಪುನರ್ಜೀವನ ಕೊರ್ನಂಚಿನ ಇಲ್ಲೇ ಗೆಜ್ಜೆಗಿರಿ ನಂದನ ಇತ್ತಿಲ ಮನೆ ಅವು ಸಾಯನ ಬೈದ್ಯನ ಇಲ್ಲು ನಾಟಿ ವೈದ್ಯ ಸಾಯನ ಬೈದ್ಯನ ಈ ಇಲ್ಲು ದುಂಬುದ ಕಾಲದ ಒಂಜಿ ಆರೋಗ್ಯ ಕೇಂದ್ರ ಅಂದೇ ಪನುಲಿ ಗೆಜ್ಜೆಗಿರಿ ನಂದನ ಇತ್ತಿಲು ಇತಿಹಾಸದ ಪ್ರಾಮುಖ್ಯತೆಯನ್ನ ಪಡೆದನು ಒಂಜಿ ಸಮಾಜದ ಬಹಿಷ್ಕಾರ ಪಡೆಯಿನ ಪೊಣ್ಣು ಮಗಳಿಗೆ ಆಶ್ರಯ ಕೊರ್ನಂಚಿನ ಇಲ್ಲು ದೇಯಿಗ್ ನಾಟ್ಯ ವೈದ್ಯ ವಿದ್ಯೆ ಕಲ್ಪೈನಂಚಿನ ಇಲ್ಲು ಅಲೆನು ಮದುವೆ ಮಲ್ತು ಕೊರ್ನಂಚಿನ ಇಲ್ಲು ಅಲೆಗ್ ಅಪರೂಪದ ದಂಡಿಗಿಡು ರಾಜ ಉಪಚಾರ ಮರ್ಯಾದೆ ಕೊರ್ನ ಇಲ್ಲು ಕೋಟಿ ಚೆನ್ನಯ್ಯರು ಗೊಬ್ಬಿನ ಇಲ್ಲು ಅಕಲು ಪರಾಕ್ರಮಶಾಲಿಯಾದ ಬೆಳೆಯಿನಂಚಿನ ಪೂಜ್ಯನೀಯ ಇಲ್ಲೇ ಗೆಜ್ಜೆಗಿರಿ ನಂದನ ಇತ್ತಿಲ ಮನೆ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಕೊರ್ಲೆ ದಾದಾಂಡ್ಲ ಪನೊಡುಂದು ಇತ್ತಂಡ ಕಮೆಂಟೆಡ್ ಪನೊಲಿ ಅಂಚೆನೆ ವಿಡಿಯೋ ತುಯ್ನೇಕ್ ಥ್ಯಾಂಕ್ಸ್.